ಸರಿಜ್ಜಿ. ಹಾಯ್, ಹಲೋ, ನಮಸ್ಕಾರ ಮಾತಿರ್ಲ. ಎಂಚೋದಾರ ಮಾತಿರ್ಲ? ಬರ್ಸ ಪೂರ ಎಂಚೋಡು ಇತ್ತ ಒಂದ ಬರ್ಸ ಬುರ್ತುಡು ತುಲೈ. ದಾದ ಮನ್ಪುಗ ನಾವು? ದಾದ ಒಂಜಿ ಮನ್ಪರೆ ಪಿದರ್ದ ಗೈಸ್, ಬಟ್ ಅವು ಒಡೆ ಮುಸ ಎತ್ತುಂಡು ಸತ್ಯಲ ಗೊತ್ತುಜಿ. ದಾದನ ಪ್ಲಾನ್ ಇತ್ತುಂಡು, ಅವು ದಾದನ ಪ್ಲಾನ್ ಆಂಡಿತ್ತ ತುಕ. ಇತ್ತೆ ಎಂಗ್ಲು ಸ್ಟಾರ್ಟ್ ಮನ್ಪುಗ. ಇತ್ತೆನೆ ಪನ್ಪುಜವು ದಾದ ಪಂಡುದು. ಬೊಕ್ಕ ಅಂಚೆನೆ ಐಜಿಡ ಒಂಜಿ ಬಂಗ. ಸೊ ಎಂಗ್ಲು ಮೈದಾ ಪುಡಿ, ಮೈದಾ ಪುಡಿ ಬೊಕ್ಕ ಎಳ್ಳು, ಕೋಪು, ಎಣ್ಣೆ, ಗ್ಯಾಸ್. ಗ್ಯಾಸ್. ಸೊ ನಮ್ಮ ಸ್ನ್ಯಾಕ್ಸ್ ಮಲ್ಪುಗೊಂಜಿ. ಬರ್ಸ ಗೈಸ್, ಬರ್ಸ ಬರ್ಸ. ಕ್ರೇವಿಂಗ್ಸ್, ಕ್ರೇವಿಂಗ್ಸ್ ಆಪುಂಡು, ಕ್ರೇವಿಂಗ್ಸ್. ಎಕ್ಕಲೆ ಕ್ರೇವಿಂಗ್ಸ್ ಇನಲ ಆಪುಡು. ಇನ್ನೊಂಜಿ ಮನಸ್ಸಾಂಡ್ ಇಲ್ಲ. ಇಲ್ಲಡ ಮಲ್ಪರ ಮನಸ್ಸಣ್ಣ. ಕ್ರೇವಿಂಗ್ಸ್ ಎಂಕ್ಲೆ ಒಂದೇ ಉಪ್ಪುಂಡು, ಅವು ಕಮ್ಮಿ ಇಜ್ಜಿ ಎಂಕ್ಲೆ ಕ್ರೇವಿಂಗ್ಸ್. ಸೊ ಸ್ಟಾರ್ಟ್ ಮಲ್ಪುಗನತ ನಮ್ಮ? ನಂಟು ಮನ್ಪುನ ಬಾಜನ್ ದಕ್ಕದ పోతుంది ಗೈಸ್. ನಾಡ್ಲಿ ಪೂರ ಸ್ಟಾರ್ಟ್ ಮಲ್ಪುನಾಗ ಒಕ್ಕ ನಾಡ್ರೆ ಶುರು ಮಲ್ಪುನ ಮಲ್ಪುನ ಏನು ಕೋಳಂಬಿ ನಾನಿ ಚಪಾತಿ ಮಲ್ಪುನ ಅಂಟುದ ಬಾಜನ ಉಂಡು. ಅರಿಂಡ. ಸರಿ ಸರಿ. ಬಿಳಿ ಬಿಳಿ ಗೈಸ್, ಬಲ್ಪುಗ ಬಲ್ಪುಗ ಮಾಮಿನ ಗೈಟ್. ನೆತ್ತು ಉಲಾಯ್ಡು. ಸೊ this is school. ತಿಕ್ಕಂಡ್ guys, ತಿಕ್ಕಂಡ್. ಬಾಲ್ ನಮಿ ತಾರಿ ನೀವು ಕೊಯ್ಕಾಂಡ ಟ್ರಾನ್ಸ್ಫರ್ ಮಾಡ್ಕೊಳ್ಳೋದ ಹೇಗೆ? ಟ್ರಾನ್ಸ್ಫರ್ ಮಾಡ್ತಾ. ಎಂಕಲ ಪಾತ್ರೆನೆ ಚೇಂಜ್ ಆಯ್ತು ಗೈಸ್. ಮಾಡ್ಬೋದಾ? ಎಂಚಿನ ಬಾಳೆ ಮೀಪವನ ಇರು. ಆತು ಪಕ್ಕ ಬೆಗ್ಗರ್ದಾಂಡಿ, ಆತ್ ಪಕ್ಕ ಬೆಗ್ಗರ್ದಾಂಡ್. ಎಸಿ ಬಾಳು ಎಸಿ. ಮೊಂದೆಕ್ಕಿನತ್ತ ಬೆಗ್ಗರ್. ಪೊಡಿಗೆ ಹಾಕೊಂಡು ಅಟೆಲ್ ಮಾಡ್ತೀನಿ. ಆಶಾ ಆಶಕ್ಕನಿತ್ತೆ ಎಂಕುಲು ಒಂಜಿ ಐಟಮ್ ಮಲ್ತಿನೊಂದಿಲ್ಲ ಗೈಸ್. ಮೆಲ್ಲ ಮೆಲ್ಲ. ಬೊಕ್ಕ ಮರನ್ ಪಬ್ಬಸ್ಲಕ ಬೂರಂದೆ. ಓ ಅಲ್ಲ. ಒಂದು ಕೋಪ ಹಾಕುವ ಪಿರಂಜಿ ಬಾಡ್ದ. ಎರಡು ಬಾಡ್ದ ನಿಜ ಒಂತೆ ಅಂಟು ಲಾಟ್ ಲಾಟ್ ಇರುತ್ತಡ. ಅತ್ತಿ, ಒಂತೆ ದೀಲೆ. ಒಂಜಿ ವೇಳೆ ಈರ್ನೊಂಚೂರು ನೀರು ಹಾಪುಣತ್ತ ಏಪಲ ದಾದ ಕಲಪುನಗಲ ಬಂದ ನೀರು ಹಾಪುಣತ್ತ. ಇದು ಪಡ. ಹಾ, ಅತ್ತಿಲಿ ಎಂಕಲ್ 2.5 ಕಪ್ ಮೈದಾ ಪಾಡ್ಯ ಗೈಸ್. ತೂಲೆ. ಏತ್? ಒಂಜಿ ಕಪ್ಪ ರವೆ, ಹಾ? ಅಂತ ಪಾಡ್ದ. ನಮ್ಮ ಕಪ್ಪು ಗಿಪ್ಪು ಗೊತ್ತು ಜಿಂಗ್ ಯಾವ. ಒಂಜಿ ಒಂಜಿ ಕಪ್ದಾತ್ ರವೆ ಗೈಸ್, ರವೆ. ಯಾವ. ಇಂದು ಗಡಿಬಿಡಿ ಪಂಜೋ they ತೂಲೆ. ಹೇಳೋಕೆ ನೀನು ನೋಡ್ಗ. ಮಂಜಲ್. ಮಂಜಲ್. ತುಕೆ ಗೈಸ್, ಗೆಸ್ ಮನ್ಪಿಲ್ಲ ನಿಕುಲ್ ದಾದ ಅನ್ಪುನು. Guess guess. ಯಾವ ಇದರ ಒಕ್ಕದಿಕ್ಕ ಪೂರ ಆಯ್ ಒಕ್ಕ. ಪೂರ they guys, ಅವು ದೆತ್ತಿರಿ ಶೋಕೇಸ್ ಇರ್ದು ಆವೇನು ಫ್ರಿಡ್ಜ್ದಲ್ಲ ಇದೀಗ ಒಂದುಲ್ಲೆ. ಟೆನ್ಷನ್ ಅವನುಂಡು ಕುಕ್ಕಿಂಗ್. ಅತ್ತೊಂದು ಮಾತ ಸಕ್ಸಸ್ ಆಂಡ ನಮ್ಮ ಒಂಜಿ ಹೋಟೆಲ್ ಪಾಡ್ಗಾನ. ಆ they ಒಂಜಿ ಟೇಬಲ್ ಸ್ಪೂನ್ ಉಪ್ಪು, ರುಚಿಗೆ ತಕ್ಕಷ್ಟು ಉಪ್ಪು. ಅದು ಉಪ್ಪನ್ನು ಹೀಗೆ ಹಾಕ್ಬೇಕು, ಹೀಗೆ ಹೀಗೆ ಹಾಕ್ಬೇಕು. ಹೀಗೆ ಆಗಬೇಕಾ? ಇದನ್ನು ಮಿಕ್ಸ್ ಮಾಡುವ. ಮಿಕ್ಸ್ ಮಾಡುವ ಗಾಯ್ಸ್. ಸೊ ನಾನು ನಿಮ್ಮನ್ನು ತೋರಿಸುದಿಲ್ಲ ನಾನು. ನಿಕ್ಕೆ ಎಲ್ಲೂ ಪಾಡ್ದ ನಾನಂತ ಎಲ್ಲೂ ಪಾಡ್ರ. ಅವು ಫಸ್ಟ್ ಫುಲ್ಲು ಮಿಕ್ಸ್ಚರ್ ಮಂತದ ಬೊಕ್ಕ ಎಲ್ಲು ಪಾಡ್ನತ್ತ. ಹಾ, ಪಾಡ್ಲಿ. ಇದು ಪೊರ್ಲು ಬರೋಂದುಲ್ಲಾರ್. ಒಂದ ಈ ಬೇಜಾರಿಲ್ಲನ ಚೂರು ಪಾಡ್ದ ಚಮಚೆ ಚಿಂಚೆ ಇಜ್ಜಿ ಸೊಟ್ಟೆ ದೊರ್ಪುಂಡು. ಒಂಜಿ ರಡ್ಡು ಚಿಟಿಕೆ, ರಡ್ಡು ಚಿಟಿಕೆ ಪಾಡ್ಲೆ ಗಾಯ್ಸ್. ಯಾವದ? ರಡ್ಡು ಚಿಟಿಕೆ ದಾತಿ ಎಳ್ಳು. ಫ್ರೈ ಆನಾಗ ಐತ ಮಿತ್ತು ತೋಜೋಡು. ನೆಕ್ಸ್ಟ್ ಇತ್ತೆ ನೀರು ಪಾಡ್ದು ಅಂಟು ಮಾಡ್ಕೊ. ದಾದೆ ಪಾಡು? ನೀರು ಪಾಡ್ದು ಅಂಟು ಮಾಡ್ಕೊ. ಹಾ, ಒಂತೆ ಪಾಡ್ಲೆ. ಅಂಡು. ಹಾ. ನೀರು ಅಣ ಪಚ್ಚಿತ್ಯೋ ಮಂಜಲ್ ಆತುಜಿ. ಬೊಕ್ಕ ಈ ರಾತ್ ಒಂತೆ ಮಂಜಲ್ ಪಾಡ್ನ ಮಂಜಲ್ ಆಪುಂಡೆ. ಉಂದಿ ಉಂತುದಿ, ಒಂಚೂರು ಮಂಜಲ್ ಪಾಡ್ದ. ಉಂತ್ಲೆ ಕನ್ಪೆ ಐಟಮ್. నేనులా నిక్కుల్లా మంత్ ట్రై మల్పులే నిక్కులు ట్రై మల్తుంది. ఇంక పెట్టు పాడొచ్చు మాత్రం. మీకు పెట్టు పెట్టే పాడేరా అందు పండు ఎన్న ఎడ్డే. ಇಜ್ಜಿ, ಶೋಕ್ ಆಪುಂಡು ಈ ಮನ್ಪುಲೆ. ನಮ್ಮ ಮಂಜಲ್ಲ ಪೊಡಿ ಇಂದು ಇಜ್ಜಿ ಎಸೆನ್ಸ್. ಆರ್ಗ್ಯಾನಿಕ್. ಅಂಚ ಕಲರ್ ಬರ್ಪುಚಿ. ತುಪ್ಪ ಪಾಡ್ದು ಒಂಚೂರು ಸ್ಮ್ಯಾಶ್ ಮಾಡ್ದು ಸೋಪ್ ಹಾಕು ತುಪ್ಪ ಪಾಡ್ದು. ದಾದ ಮತ ಪಾಡುವೆರ ಮೇರ್ ಸತ್ಯ ಗೊತ್ತಿಜ್ಜಿ. ತುಕ್ಕ ಶೋಕ್ ಆಪುಂಡು ಗೈಸ್. ಅವೇ ಫಸ್ಟ್ ಯಾನ್ ತಿಂದು ಯಾನ್ ಸತ್ಯ ಯಾನ್ ಸತ್ಯ ರಿವ್ಯೂ ಕೊರ್ಪೆ. ಅವೇ ಸತ್ಯ ರಿವ್ಯೂ. ಶೋಕ ಅಂದ್ರೆ ಶೋಕ್ ಆತನ್ ಪನ್ಪೆ, ಇಜ್ಜಿ ಇಜ್ಜಿ ಪನ್ಪೆ. ಯಾನ್ ಶೋಕ್ ಆತನ್ ಪಂಡ ನಿಕುಲು ಮಾತ ಮನ್ಪೊಡು ಅತ ಬಾಬಿ? ಮನ್ಪುಡು, ಮಾತೆಲ್ಲ ಮನ್ಪುಡು ಮಂತ್ ಮಂತ್. ದೇವ್ ಏತ್ ಪಾಡಿನಿ. ಜಾಸ್ತಿ ಅಂಡ. ಈ ತೆಪ್ಪಡು ಪಡ್ದೆ ಪುರ್ಚಿ. ಇಚ್ಚಿ ದಾಲ ಆತು ಬೋಡು. ಅವು ದಪ್ಪ ದಪ್ಪ ದಾಲ ಚೂರೆ ಪಾಂಡು. ಕೂಲಿ. ಮತ್ತೆ ಮೊಲಿ ತಿಪ್ಪು ತುಪ್ಪ ತೋದು ಬೇಜಾರ ಪೂರ ಪಾಡು. ಎಂಕಲ ಎನ್ನ ದೊಡ್ಡಮ್ಮನೆ ಇಲ್ಲ, ಫುಲ್ ಆರ್ಗ್ಯಾನಿಕ್ ತುಪ್ಪ, ಫುಲ್ ಆರ್ಗ್ಯಾನಿಕ್ ಮಂಜಲ್, ಆರ್ಗ್ಯಾನಿಕ್ ತುಪ್ಪ ಅತ್ತ ಬಾಬಿ? ಮಸ್ತ್ ಆತು ಜಿ. ಅವು ದಪ್ಪ ಅತ್ತೆ ಅಂಚ. ನಾದಾಲೆ ನಾದಾಲೆ ಸರಿ. ನಾದಾಲೆ ನಾದಾಲೆ ಒಲೆ ಏ ಶೋಪ್ ಬರೋಂದುಂಡು ಬರೋಂದುಂಡು ಶೋಕ್. ಬತ್ತಂಡ ಬೋಲೆ. ಮುಗಲ್ ಮುಗಲ ಪಾಡ್ದೇರು. ಇಜ್ಜಿ ಗಾಯ್ಸ್, ದೊಂಬತ್ತಂಡ್. ಗೊತ್ತನ. ತೂಲ್ ಏರ್ದಾದೆ ಮುಗಲ್ ಬಾರ್ದಿ. ಮುಗಲ್ ಪಾಡೋ ಬರ್ತಂಡು ಆಹಾ. ಒಂದು ಎಣ್ಣೆ ಬುಡ್ನಾಗ ಅಂಚುಡು ಜೋರ್ ಬರ್ಸ ಬರೋಡು. ಬೊಕ್ಕೊಂಜಿ ಲೋಟೆ ಕಾಫಿ ಎಂಚೆಪ್ಪು ಬಾಬಿ? ಸೂಪರ್. ಯಾಂ ಪನೋಡೆ, ಎಂಕಲ್ ಒಂದು ಮನ್ಪುನ ಪ್ಲಾನ್ ಇತ್ತಿಜ, ಗೋಳಿ ಬಜೆತ ಪ್ಲಾನ್ ಇತ್ತ. ಗೋಳಿ ಬಜೆ ಮನ್ಪುಗ ಪನ್ ಬೊಕ್ಕ ಎಂಕ್ ಒಂಜಿ ಎಕಡ್ ಇಂಚನೆ ಫೋನ್ ಸ್ಕ್ರೋಲ್ ಮನ್ಪುನಾಗ ಒಂಜಿ ಐಟಮ್ ತಿಕ್ಕನ್ ಗಾಯ್ಸ್. ಅಂಚ ರಪಕ್ ಒಂಜಿ ಬಾಬಿಗೆ ಸೆಂಡ್ ಮಂತ್ ಬುಡಿಯೆ. ಆರು ಬೊಕ್ಕ ಒಂಜಿ ಮಲ್ಲ ಮನಸ್ ಮಲ್ತದು ಗೋಲಿ ಬಜೆ ಕ್ಯಾನ್ಸಲ್ ಮಲ್ತದು. ಯಾವದ? ಒಂದು ಮಲ್ಪುಗ ಪಂಡೆ. నేను ಇಂಚದೀಕ ಮುಚ್ಚಿದಿ ಓಡಿಗೆ ಮುಚ್ಚಿದಿ ಓಡು. ಐಕೊಂಚೂರು ಆಯಿಲ್ ಪಾಡ್ಲೆ. ಮುಚ್ಚು. ಗಾಯ್ಸ್, ತುಪ್ಪ ಆಪ್ಷನ್ ಅವೇ. ಎಂಕುಲು ತುಪ್ಪ ಪಾಡಿನು ಅಂತ ಚೂರು. ಎಣ್ಣೆ ಪಾಡ್ದು. ಎಣ್ ತಾರೆದ. ಆ, ಎಣ್ಣೆ ಪಾಡ್ದು ಆ್ಯಂಡ್ ಫುಲ್ ಇಂಚ ಮನ್ಪುಲೆ. ಯಾವ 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 ಅವೇ ಅವೇ ಕೊಂಜಿ ಟಿಫಿನ್ ಮುಚ್ಚಿದ್ದು, ಟಿಫಿನ್ ಮುಚ್ಚಿದ್ದು ನಾದರದಿಲ್ಲ. ನಿಗ್ಲೆ ವಾಸನೆ ಬರ್ನಾಗ ನಾನು. ಮ್ಯಾರಿ ಒಂದು ಒಂದು ಮ್ಯಾರಿನೇಷನ್, I mean batter ಒಂಚೂರು. ಪ್ಲೇಟ್ ಮುಚ್ಚಿದ್ದೀನಲ್ಲ. ಟಿಫಿನ್ ಮುಚ್ಚಿಲೆ. ಅವು ಆಂಜೆ ಮನ್ಪುಡು. ಅಂಚತ್ ಅಂಚತ್ ಬನ್ನಿದ ಅಲ್ಲ, ಬೌಲ ಬಗುಣಿಯ ಕೋಪ ಬಲ ಮುಚ್ಚಿಲೆ. ಏ ಶೋಕುದ ವೆದರ್ ಗಾಯ್ಸ್ ತುಲೆ. ಅಡೂರಡೂರಡು ಅಡೂರಡೂರುಡು ನೇನ್ ಆರ್ ಪನ್ನಿ ಸತ್ಯ ಅಂದೆ ಮೂರು ಮೋಡೋನ್ ಈ ಮೇಟ್ ದೊಂಬುಂಡು ಈ ಮೇಟ್ ಮೇರುಲ್ಲೇರ್. ಸೊ ರಡ್ಡ್ ಜನ ಇತ್ತೆ ಕ್ಲಾಶ್ ಆಪುಂಡು ಪ್ಲೇಟ್. ಓಕೆ, ಇಂಚ ಮುಚ್ಚಿದ್ ಒಂಜಿ ಅರ್ಧ ಗಂಟೆ ದೀಲೆ, ಅರ್ಧ ಗಂಟೆ ದೀಲೆ ಗಾಯ್. ದಾದೆ ಅಲೆ ದಾದ ಕೇನ್ ಯಾರ್ ಪೋಯಿನಿ ಸೀದಾ. ತಾರೈ ರವೆ ಪೂರ ಪಾಡ್ದು ಒಂಚೂರು ಪೊತ್ತು. ಐಕ್ ರವೆ ಮಾಡ್ರೆ ಉಂಡಾ? ಆ ಅಂದ ಅಂದ ಅಂದ. ಗ್ಯಾಸ್ ಹೊತ್ತಾಗ. ಒಂದು ಗ್ಯಾಸಿನಲ್ಲಿ ಬಲಾರೆ, ಮತ್ತೊಂದಲ್ಲಿ ಲೈಟರ್. ಈಗ ಗ್ಯಾಸ್ ಒತ್ತಿಸಿ, ಬನಲೆ ಕಾಯಿಸಿ. ಸೊ ತಾರೈ ಪೆರೆದು ರೆಡಿ ಮಲ್ದೀತೆರು ಮಾಮಿ ಇಂಕ್ ಬೇಜಿ I. ಆರು ಕಾಜಿಪುಗನ್ನು ಅಂತ ತಿನ್ನುವ. ಮಲ್ಲಿಜ್ಜಿ ಎಲ್ಲ ಮಾಮಿ ನೆಡ್ದು ನೆಡ್ದು ಕಜಿಪು ಮಲ್ಪೇರು. I ಕೊಂಚು ಚೂರತೆ. ಅಕ್ಕವ್ರೆ ಅಕ್ಕವ್ರೆ, ಹಾಕ್ಬೇಡಿ ಹಾಕ್ಬೇಡಿ. ಫಸ್ಟ್ ರವೆ ಹಾಕಿ 2 ನಿಮಿಷ ಫ್ರೈ ಮಾಡಲಿಕ್ಕೆ ಉಂಟು. ರೈಸ್ ಬಣ್ಣಲೆ ಬೆಚ್ಚಾನ್ ಬತ್ತುಂಡು. ನೆಕ್ ರವೆ ಪಾಡುಗ. ತಾರೈ ರೆಡಿ ಮಂದೀತೇರು ಬಾಬಿ. ಚೂರದವು ರವೆ. ಹಾಂ, ಉಲಾಯ್ದ ಸ್ಟಫಿಂಗ್ಸ್ ಪಾಡ್. ಸಿನಾ. ಪಾಡ್ಲೆ ಪಾಡ್ಲೆ. I think ಇನ್ನ. ಯಾವ ಯಾವ ಅಡು ಅಡು ರಡು ರಡು ಅಡು ರಡು ರಡು. ಈರ್ನ ಕೋಡೆದ ಕೋಡೆದಂಜಿ ರೀಲ್ಸ್ ಬಾಕಿ ಉಂಡು ಮಲ್ಪರೆ. ಉಂದೇನು? ಫ್ರೈ ಮಾಡ್ತವಾ? ಒಂಚೂರು ಫ್ರೈ ಮನ್ಪ್ಲೆ ಗಾಯ್ಸ್, ಲೈಟ್ ಲೈಟೆಡ್ 2 ಮಿನಿಟ್ಸ್. ಇದು ಸಕ್ಕರೆ ಐತೆ ಪಾಡ್ರಂದು. ಒಂಚೂರು ಮಸಾಲೆ ಮಾಡಬೇಡಿ. ಬೇಗ ಮಲ್ತು ತಿನ್ನೋಡುವರ ಪೂರ ಬೈತಿನ ಅಂತ ಬುರ್ಸೋದಿಜ್ಜೆಂಗೆ. ನಾನು ಸಿನಿಮ್ಯಾಟಿಕ್ ಸ್ಟಾರ್ಟ್ ದೆಪ್ಪ. ಏ ಎಂಚ ಬರ್ಪುಂಡು. I think. ಯಾವ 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 ರವೆ ಜಾಸ್ತಿ ತಾರ ಇಜ್ಜಿ. ನೀರ್ ಬೊಕ್ಕ ವಾಯ್ಸ್ ಓವರ್ ಇಜ್ಜಿಂಡದಲ್ಲ ಕೊರ್ಲೆವೆ ಅನ್ಯ. ಒಂದೆಕ್ ಒಂಜಿ ಒಂಜಿ. ಸಕ್ಕರೆ ಪಾಡ್ಗ. ದಾದ ಪನ್ಪೇರು, ಒಂಜಿ ಮುಷ್ಟಿ, ಒಂಜಿ ಮುಷ್ಟಿ ತಾರೈ, ಒಂಜಿ 3 ಟೇಬಲ್ ಸ್ಪೂನ್ ದಾತ್ ಸಕ್ಕರೆ. ಚೀಪ್ ಹೌದು. ಒಂದೊಂತೆ ಸ್ಪೂನ್ ಎಲ್ಯ ಗಾಯ್ಸ್, ಐಕೋಸ್ಕರ. ಸ್ಪೂನು. ಒಂಜಿ ಇದನ್ನು. ತ್ರೀ ತ್ರೀ ಟೇಬಲ್ ಸ್ಪೂನ್ ಪಾಡ್ಲೆ. ನಿಕ್ಕಲೆ ಬೋಡಾಯ್ನದ್ ಪಾಡ್ಲೆ ಅವೇ. ಪಾಡ್. ಒಂಜಿ ಶೋಕ್ ಫ್ರೈ ಮನ್ಪೊಡು, ಫ್ರೈ. ಈ ಕಜಾವು ತಾರ ಮಸ್ತ್ ಫ್ರೈ ಮನ್ಪೊಡ್ಚಿ, ಸಕ್ಕರೆ ನೀರು ಹಾಕೊಂಡು ಒಂತೆ ಫ್ರೈ ಮಾಡ್ತಂಡ. ಯಾವ ಪಲ್ಲೆ ಈರ್ ಪಲ್ಲೆ. ಒಂತೆ ಒಂತೆ ಫ್ರೈ ಮಾಡ್ತಾನೆ ಯಾವ. ಒಂತೆ ಪಾಡ್ಲ, ಐಕ್ಲ ಒಂತೆ ಪಾಡ್ದರು ಉಪ್ಪು. ಸೊ ನಿಕ್ಕೊಂಚೂರು ಉಪ್ಪು ಬಂದು I think ಇನ್ನ. ಯಾವ್ಗೆ ಉಪ್ಪುದ ಭರಣಿ ತುಲೆ ಶೋಕು. ಚಪ್ಪೆ ಚೀಪೆ. ಸರಿ ಉಂಡಾ? ಚೀಪೆ ಒಂದು ಚಮಚ. ಯಾವ ಯಾವ ನೀರು ಹಾಪು. ಸಕ್ಕರೆ ಅಲ್ಲಿ ಪತ್ತರೆ ಶುರು ಮಾಡು. ಯಾವ. ಯಾವ ಯಾವ. ಏತ್ ನಾದ ನೋಡು ಒಂಚೂರು ಆವಡ್ ಬಾಬಿ ಇದಕ್ಕೆ ದಾನಿ ಆತಲ ಕಡೆಸುನು ಆತಾ ಬಡ. ಬೇಗ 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 ಮಲ್ಪು ಎಂಕಲ್ಲ ನೆಕ್ಸ್ಟ್ ರೆಸಿಪಿ ತುಲೆಂದು ರೆಡಿ ಆಂಡ್ ಇಂದು ನಾದೊಂದುಂಡು ನಾದೊಂದುಂಡು ಮೇರೆ ನಾದನೆ నా ఉండే మల్పుయి అయితోలే నేను ಸ್ಟಫಿಂಗ್ಸ್ ఆయన పాడిని లాట్ని నేను ಹೇಳ್ಬಿಟ್ಟು ಚೀ ಬಕ ತಿನ್ಪಿನಿ ಚೀ ನೀರು ದೋಸೆ ತುಲೆ ಧೀರ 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 ನಾದೆರೆ ಕಾತೊಂದುಲ್ಲ ನಾದೆರೆ ಅಚ್ಚ ಇಂಚ ಸ್ಲೋ ಮೋಷನ್ ಇಂಚ ದೆರ್ಲೆ ಇಂಚ ಇಂಚ ಪತ್ಲೆ ಫಸ್ಟ್ ಕೈಟ್ ಇಂಚ ಪತ್ಲೆ ರಡ್ಡು ಕೈಟ ಧೀರ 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 the ಸುಲ್ತಾನ ದೇವ ಗಾಯ್ಸ್ ಏರ್ ಮಾತಾ ಸಿಟಿ ಸೆಂಟರ್ the video ತೂತುಜರ್ ಪ್ಲೀಸ್ ಪೊತ್ತೂಲೆ ಅಂದು ಮೇರೊಂಜಿ ಫುಲ್ ಪಬ್ಬಾಸ್ the ಟೇಬಲ್ಗೆ ನೂಡಲ್ಸ್ ತಿನ್ಪಾದೇರು ಅವೇನೊಂಜಿ ಮಿಸ್ ಮನ್ಪೊರ್ಚಿ ಅವು ವೀಡಿಯೋದ ಲಾಸ್ಟ್ ಉಂಡು ತುಲೆ ಗಾಯ್ಸ್ ತೂಲೆ ಅವೇನೊಂಜಿ ತೂಲೆ ಆರ್ ಇನ್ಸ್ಟಾಡ್ ಮಾತ್ರ ಎನ್ನ ಮರ್ಯಾದಿದೆ ಇದೇರು ಆರ್ನ ಬಾರ್ದಿಸೇರು ಆರ ಇಲ್ಲ ಮರ್ಯಾದೆ ಇತ್ತು ಎಂಚೂರ ಐನ್ ಪರ್ಸೆಂಟ್ ಲೋರಿ వచ్చ ಮರ್ಯಾದೆ ಪಕ್ಕ ನ ನ ನ ನ ನ ನ ನ 10 ನಿಮಿಷ ಆಯ್ತಾ ಸಾಫ್ಟ್ ಸಾಫ್ಟ್ ಆಣ್ತುಲ ಯಾವುದೇ ಪ್ಲೇ ಅವು ಸಜ್ಜೆ ರವೆ ಉಂಡತ್ತ ಅವು ಒಂಚೂರು ಬೊದುಲು ನಂಗೆ ಬೊದುಲು ಅಪ್ಪಗ ಅಣ್ತುಲ ತುಲೆ ಗಾಯ್ಸ್ ಬ್ಯಾಟರ್ ಏಜ್ ಶೋಕ್ ಆತನು ಮೇರ್ನ ಕಾನೆ ಪೊರ್ಲು ಪೊರ್ಲು ಅಂಡ್ ಒಂದು ಮಂಜಲ್ ಒಂದು ಬೊಲ್ದು ಓ ಸ್ಮೆಲ್ ತುಲೆ ಐಕೆ ತುಪ್ಪ ಬಾಡ್ನೆ ಯಾಪಲ್ಲ ಬೇತಕ್ಲು ಮಂತಿಲಕನೇ ಮನ್ಪರಲ್ಲಿ ಚೂರು ಡಿಫ್ರೆಂಟ್ ಮನ್ಪೋದು ನಮ್ಮ ದಾದಾಣ ಎಕ್ಸ್ಟ್ರಾ ಆ್ಯಡ್ ಮನ್ಪೋದು ಸೊ ಅವು ಎನ್ನನಿ ಎನ್ ಯಾನ್ ಅಂಚೇನಿ ಅಕುಲು ಮಂತಿಲಕನಿ ಮಲ್ಪುಜಿ ಚೂರು ದಾದಾನ ಅಕುಲು ಎಣ್ಣೆ ಬಾಡಿಡೆ ಅಂತ ತುಪ್ಪ ವಾಡು ಅಂಚ ಅಂದೆ ಬೊಕ್ಕ ಮೇರ್ನ ನೀರುಳ್ಳಿ ವಜೆತ ಏರ್ಲ ವ್ಲಾಗ್ ತೂದಿತ್ತು ಜಿಡ ತೂಲೆ ಗಾಯ್ಸ್ ನಿಜವಾದ ನೀರುಳ್ಳಿ ಬಜೆ ಸೂಪರ್ ಆತು ಅರೆ ಮೂನು ಹೋಟೆಲ್ ಆತಲ್ಲ ಲೈಕ್ ತಿಕ್ಕುಚಿ ಇರೋರ ಮನ್ಪುಲವೆ ಮೂಲು ಈ ರಾವುಲೆ ಪೋದ್ ಮನ್ಪುನಿ ಮೂಲು ಈರುಳ್ಳಿ ಬಜೆ ಅಡ್ಯೂ ಅಡ್ಯೂ ರೆಡ್ಯೂ ರೆಡ್ಯೂ ಕಮೆಂಟ್ಸ್ ಅಂತಾರೆ ಆಂಡ್ ಕಮೆಂಟ್ಸ್ ಪಂಡ ಖುಷಿ ಬೇತೆ ಮೂಲೆಯನ್ನು ಏತ್ ಝೂಮ್ ಮಾಡ್ಕೊಳ್ಳಿ ಗೊತ್ತಾಗ್ತಿ she ಏನೇ ಮೋಲೆ ಅವಿಂದ ಎಪ್ಪುಲೆ ಅಪಹರ್ತ ಮಾಡಬಾರದು ಯಾವತ್ತು ಬಾಣಲೆಗೆ ಸಜ್ಜಿಗೆ ಉಂಟು ಸಜ್ಜಿಗೆ ಖಾಲಿ ಆಗ ಬಾಣಲೆಡು ಸಜ್ಜಿಗೆ ಉಂಡು ಬತ್ತು ತಿನ್ನಲ್ಲ ಸಜ್ಜಿಗೆ ಖಾಲಿ ಆಗ ಈ ಸಜ್ಜಿಗೆ ಪಂದು ಇನ್ಸಲ್ ಮನ್ಪರಲ್ಲಿ ಇಂಚಿನ ಮಾತ ಐಟಮ್ ಹಾಕುಣ ಸಜ್ಜಿಗೆ ಗೊತ್ತುಲ್ಲ ಸೋಕ್ ಸೋಕುದ ದಾದೆ ಏನೇನು ಸೋಕುದ ಐಟಮ್ ಹಾಕು ಸಜ್ಜಿಗೆ ರವೆ ಬಾರ್ದು ಸ್ಪೆಷಲ್ ಕರ್ಮ ಈಗ ಇಂಚ ಉಂಡೆ ಮಂತಿ ಒನ್ಲೆ ಇಲ್ಲಿ ಯಾವದ ಪಾಡು ಸ್ಟಫಿಂಗ್ ಮಾಡಿ ಚಮಚ ತಗೊಂಡು ಜಾಸ್ತಿ ಪಾಡ್ರೆ ಬಲ್ಲಿ ಅದು ಓಟೆ ಪಾಡು ತಾರ ಇದ್ದದಲ್ಲ ಕಜವಿತ್ತನ ದೆಪ್ಪಲೆ ಅವೆಲ್ಲ ಆಟೆರೆ ಬಂಗಾಪು ಸೊ ಇದು ಪಾಡ್ದೆ ಎಟ್ಟು ಜಾಸ್ತಿ ಬರ್ಪುಂಟುಲ ಏನು ಒರಿನ ಇಂಚ ದೆಪ್ಪುಗ ನೆಕ್ಸ್ಟ್ ಉಂಡಿಗೆ ಆ್ಯಡ್ ಮಂತನಾಂಡು ದಾದಾಪು ಗೊತ್ತಿತ್ತು ಏನು ಎಂಚಿನ ಮಲ್ಪುಗ ಅಡಿಗೆ ಪ್ರೆಸ್ ಮಲ್ಪುಗ ಇಟ್ಟು ಮಾಡೋರ್ಚಿ ಇಟ್ಟು ಮಾಡೋರ್ಚಿ ಅವು ಇಟ್ಟು ಪಾಂಡು ಅವು ಅಡಿಗೆ ಕುಲ್ಲು ಗೊತ್ತಾಣ ಚೂರು ಸೆಟ್ ಆಗಿ ಮಸ್ತ್ ಲಾಟರ ಪೋಯರ್ ಇಜ್ಜಿ. ಸೊ ಅಪಗ ಅತ್ತೆ ಎಲ್ಲಿ ಆಗ್ತದ ದಾದ ಗೊತ್ತುಂಡ ನೀನು ಇಂಚನೆ ಮೈದಾ ಪಾಡ್ನ ಬೊರ್ಚಿ ಇಂಚನೆ ಲಾಟದ ಬೊಕ್ಕ ಎಡ್ಡೆ ಬತ್ತು ನಾಡತ ಇಂಚ ಅಗಿಯಲ ಮಂತ್ ಇಂಚ ಕೈಟ್ಲ ಐನ್ ಗುಡ್ಪಾವು ಗುಡ್ಪ ಗುಡ್ಪಾದು ಬೊಕ್ಕ ಸ್ಟಫಿಂಗ್ ಮಲ್ಪು ಅದ. ಲಾಟೋಡು ಒಂಜಿ ಹೆಚ್ಚು ನೀನು ಇಂಚ ಒಂದು ಚಮಚ ಪಾಡ್ನ ಯಾವ ತೋಜು ಅದ. ಹಾಂ. ಪದಲಾರ್ನನೆ ಅರ್ಥಲಾರ್ನನೆ ಗಾಯ್ಸ್ ದಾದ ದೇವ ದಾದಣ್ಣಲ ಮಲ್ಲೆಜಿ ಸ್ಟಫಿಂಗ್ ಒಂಜಿ ಪಿದೆ ಬತ್ತಿಜಿ. ಅವು ಆಯ್ತು ಉಲಾಯ್ದ ಬಿದೆ ಬರ್ತಿದ್ದೆ ಆತ್ ಮಲ್ತಾರಡ నేను చూడెప్పుగా. ಸೊ ಕೈಟೆ ಒತ್ತುಲೆಗೆ ರೊಟ್ಟಿ ಮಂತಿಲಕ್ಕ ಹಾ. ಲಾಟೋಡು ಅಪ್ಪಗ ಬರ್ತೀನಿ ಮಲ್ಲೇಜ್ ಬೂದರ್ పండు. ಅವರ್ ಸ್ಟೈಲ್ ಸಂಜೀರ ಗಾಯ್ಸ್, ಸಂಜೀರ. ಸಂಜೀರ ಮಂತೊಂದುಲ್ಲ ಒಂಜಿ ಮಲ್ಲಾಂಡ್ ಒಂಜಿ ಇಲ್ಲ ಸೈಜ್. ಅವು ನಡಪುಂಡು ಪೋಪಿನಿ ಬಂಜಿಗೆ. ಸೈಜ್ ಇಂಪಾರ್ಟೆಂಟ್ ಅತ್. ಇಂಚೆನೆ ಮಲ್ಪುಲೆ ಗಾಯ್ಸ್ ಅವೇ ಬಾಯ್. ನನ್ನ ಒಂದು ತುಲೆ ಗಾಯ್ಸ್ ಈತಾಂಡು. ಲಾಟದು. ತುಂಡು ಮೇರ್ಲಾಟೋಡು ಆರೆಗ್ ಅರ್ಧ ಅರ್ಧ ಕೈ ಅರ್ಧ ಲಾಟದಾದೆ ಕೈಪುಗ ಕೈಪುಗ ಪನೊಂದುಲ್ಲೆರ್ ವಾ ನಮೂನೆದ ಅರ್ಜೆಂಟ್ ಏ ಒಂಜಿ ಇಂದು ತೂತಲಿ ಟ್ರೈ ಆಪುಂಡ ಅಂದ್. ಟ್ರೈ ಟ್ರಯಲ್ ಬುರಜ್ಜಿ ಕಾಯ್ಪುಂಡು. ಇತ್ತೆ ತೂಲೆಗೆ ಎಂಕೆ ದೀನಿ ಪಿರ. ಈಗ ಕಾಯ್ಪುನಿ ಎಡ್ಡೆನ ಎಡ್ಡೆ ಇಜ್ಜ ಇಲ್ಲ ಕಾಯ್ಪುನಿ ಅದ. ಧೂಮ್ ತ ಧೂಮ್ ತರ ದಿನ ಪೂರ ಫೈನಲಿ ಕೊನೆಯ ಉಂಡೆ. ಉಂಡೆ. ಅಜ್ಜಿ ಕಂಡೆ. ಎಂತ ಮಾತಾಡುದು ಯೂಟ್ಯೂಬರ್ ನೀವು ಆ? ನಾನು ಯೂಟ್ಯೂಬರ್ ಆಗಲಿಲ್ಲ ಯಾಕಂದ್ರೆ ನನ್ನ ವಿಡಿಯೋ ಯಾರು ನೋಡುದಿಲ್ಲ ಮಾರ್ರೆ. ನನಗೆ ಅದೇ ಬೇಜಾರಾಗುದು, ಯಾಕೆ ನೀವು ನೋಡುದಿಲ್ಲ ಗೊತ್ತಿಲ್ಲ ನನ್ನ ವಿಡಿಯೋವನ್ನು. ಒಂದು ಲೈಕ್ ಕೊಡ್ಲಿಕ್ಕೆ ಆಗುದಿಲ್ಲ. ಒಂದು ಹೀಗೆ ಹೋಗಿ ಅಲ್ಲಿ ಕೆಳಗೆ ಒಂದು ಹೀಗೆ ಬಟನ್ ಉಂಟು, ಅದನ್ನು ಒಂದು ಒತ್ತಿದ್ರೆ ಸಾಕಪ್ಪ, ಒಂದು ಲೈಕ್ ಕೊಡಿ ಅಲ್ಲ. ನಾನು ನೀವು ಯಾಕೆ ಹೀಗೆ ಮಾಡುದು ಗೊತ್ತಿಲ್ಲ. ಇಷ್ಟು ಕಷ್ಟಪಡ್ತೇನೆ. ಇಷ್ಟು ಕಷ್ಟಪಡ್ತೇನೆ ಒಂದು ಉಂಡೆ ಮಾಡಲಿಕ್ಕೆ. ಪ್ಲೇ ರೆಡಿ ಆಂಡು ನನ್ನ ನೀನು ಎಣ್ಣೆ ಬುಡ್ಕ ಗಾಯ್ಸ್ ಎಣ್ಣೆ. ಸೊ ಎಣ್ಣೆ ಬಾಡ್ಗ ಸೊ ಎಣ್ಣೆ ಜಾಸ್ತಿ ಪಾಡುಗ ಬುಗ್ಗ ಬರೋಡು ಯಾವ ಯಾವ ಎಣ್ಣೆ ಬೆಚ್ಚ ಉಂಡು ಬೆಚ್ಚ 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 ಅಂಡ ಇಂಚ ಮುರ್ಕ ತೂಕ. ಕೆಲವರು ಮತ್ತೆ ವಿಡಿಯೋ ಬರ್ಪುಂಡತೆ ಎಣ್ಣೆ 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 ಕಾಯಿನಾಗ ಇಂಚ ಕೈ ಪಾಡುನ. ಹೋಟೆಲ್. ನಿಜತಾ? ಬೊಕ ನಿಜ ತಂದು. ಎಣ್ಣೆ ಬೆಚ್ಚವಾದ. ಸಂಜೀರ ಪಾಟ್ ಒಂಜಿ ಪ್ಲೇಟ್ ದೀಲೆ ಬೊಕ ಸಂಜೀರ ಎಣ್ಣೆಡ್ ಊರಿ ಬೊಕ ದೆಪ್ಪುನ. ಬಟ್ಟಲು ಬಟ್ಟಲು. ಬಂದಳು ಬಂದಳು ಕಾಂಚನ ಭವ್ಯಾಂಚನ ಭವ್ಯಾಂಚನ. ಸ್ವಾಮಿ ಪುಗ್ಗಬಲ್ಲ ಪುಗ್ಗಬಲ್ಲ ಪುಗ್ಗಬಲ್ಲ. ಆ ಉಲ್ಟಾ ಪಾಡ್ಲೆ ಬರ್ಪುಂಡು ಹಾ ಅಲ್ಲೇ ಪಂಜನ ಏ ಸಾಧಿಸ್ಬಿಟ್ವಿ ಸಾಧಿಸ್ಬಿಟ್ವಿ ಸಾಧಿಸ್ಬಿಟ್ವಿ. ನಾವು ಸಾಧಿಸ್ಬಿಟ್ವಿ ಸಾಧಿಸ್ಬಿಟ್ವಿ ತುಲೆ ಗಾಯ್ಸ್. ಅರೇಂಜ್ ಬೇಡ ರೋಸ್ಟ್. ಇಂಚನೆ ಕಾಯಿಪುಲೆ ಗಾಯ್ಸ್ ತುಲೆ. ಸೊ ఇప్పుడు ಸೈಡ್ ಮಾತ್ರ ಕಾಯಿ ಸೋಪುಡು. ಗಾಯ್ಸ್ ಸೋಪುಡು ಎಣ್ಣೆ ಅರಿಯಾಡು. They ಸಂಜೀರ. ನಾನು ತಿರುಂಜಿ ಬಿಟ್ಟ. ಬೇಗ ಬೇಗ ಬುಡ್ಪುನೆಡ್ಡೆ. ಓ ವಾ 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 ವಾ. ನಮ್ಮ ಸಂಜೀರ ಸಕ್ಸಸ್ ಆಂಡ್ guys, making it success and ತಿಂದು ಟೇಸ್ಟ್ ತೂವೊಡು ನಾನು. ಗೈಸ್, ಸಂಜೀರ ಪಿದಾಯ್ಡ್ ಬಸ್ಸ ಎಂ ಬಂಡಿಲಕ್ಕನೇ and. ಸಂಜೀರ ready and. Guys, ತುಲೆ ಪೂರ ರೆಡಿ ಆಂಡ್ ಸಂಜೀರ. ಇಂದೆ ಕ್ರಿಸ್ಪಿ ಆತನ್ ಗೈಸ್, ತುಲೆ. ಅಲ್ಲ, ಪುಡ ಉಂಡಿ ಅಂದ್ರೆ ಪುಡ ಏನು ಪುಡ್ಕಾನು. ಇಂದೆ guys, stuffing crispy ಆತನ್ ಗೈಸ್, ಮಸ್ತ್ ದಾ ತಿನ್ಲೆ. ಎಂಚ ಆತಂಡು ಸತ್ಯವಲ್ಲೇ? ಉಲಾಯ್ತು, ಇದು ಮಾಡ್ತಾವಲ್ಲ. ಹ್ಞೂ, ತುಲೆ ಗೈಸ್. ಸೋಜುಣ ಸಕ್ಕರೆದಲ್ಲ ನಲ್ಲಿ ಈ ಟೇಸ್ಟ್ ಮಾಡಿ. ಒಂದಿರಲ್ಲ ಕಣ. ಹ್ಞೂ, ತೋಜ ಮೋನೆ. ಹ್ಞೂ. ಮಸ್ತ್ ಹೋಕ. ಸೀರಿಯಸ್ಲಿ ಕ್ರಿಸ್ಪಿ ಆತನ್ ಗೈಸ್. ಸೂಪರ್. ಬೊಕ್ಕ ನನಗೆ ಬೆಚ್ಚ ಬೆಚ್ಚ ಎಣ್ಣೆ ಮೈ ಕೊಡು ಅಂಟು ಬಂತನಾಗ ಸೂಪರ್ ಆಪುಂಡು. ಬೊಕ್ಕಲ ಕ್ರಿಸ್ಪಿನೆಸ್ ಜಾಸ್ತಿ ಬರ್ತದೆ. ಬೆಚ್ಚ ಎಣ್ಣೆ ನೀ ಬೆಚ್ಚ ನೀರತ್ತೆ ಬೆಚ್ಚ ಎಣ್ಣೆ. Guys, 100 out of 100 ಕೊರ್ಪೆ guys, ಮಸ್ತ್ ಶೋಕ. ಅಂಡ ನನ್ ಒಂದು ಅದೇ ಗೈಡೆನ್ಸ್ ಎನ್ನವೇ ಗೈಡೆನ್ಸ್ ಎನ್ನ ಗೈಸ್, ಎನ್ನ ಗೈಡೆನ್ಸ್. ಓಕೆ, ಸರಿ, ಎಂಡ್ ಮಾಡ್ತದೆ. ವಿಡಿಯೋ ನೆನ್ ಬಂದದಲ್ಲ, ವಿಡಿಯೋ ಇಷ್ಟ ಲೈಕ್ ಬರಲಿ, ಶೇರ್ ಮಾಡಲಿ. ಅದು ವಿಡಿಯೋ ಎಂಕ್ ಬಾಯ್. ರೆಸಿಪಿ ಸ್ಟಾರ್ಟ್ ಮಲ್ಪ ಎಂಡ್ ಆನಾಗ ಎಂಕ್ ಫೈನಲ್ ಕುದ ದೀಪ ದಯಪಂಡೆ ಎಂಕ್ಲೆನ ರೆಸಿಪಿ ಅವು ಸಕ್ಸಸ್ ಆಪುನ ಫೇಲ್ ಆಪುನ ಗೊತ್ತುಜ್ಜಿ. ಐಕ್ ಸುರುಕೆ ಎಂಕ್ಲು ಆಂಡ ಸಕ್ಸಸ್ ಆತನ ಒಂಜಿ 10%. ದಾದ ಪಂಡ ಐಕ್ ಒಂಚೂರು ಬೆಚ್ಚ ಎಣ್ಣೆ ಮೈಪೊಡು ಅಂಟು ಮನ್ಪುನಾಗ ಬೊಕ್ಕಲ ಐಡ್ದುಲ ಕ್ರಿಸ್ಪಿನೆಸ್ ಜಾಸ್ತಿ ಬರ್ಪುಂಡು. ಸಂಜೀರದ ಸೂಪರ್ ಆಪುಂಡು. ಬಾಯ್. ಈ ಲೈಕ್ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಅವ್ರಲ್ಲೇ ಶೇರ್ ಮಾಡ್ಲೆ, ಸುರು ತುಪ್ಪನ ಅಂತ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲೆ. ಬಾಯ್ bye. Thank you. Thank you. ಬರ್ಸಲ ಉಂಟುಂಡು guys. ಸಂಜೀರ.